ಇಂಚಿಗೆ ಸರ್ವಲಂಕರುಡು ಜೋಗುಡು ಬತ್ತನಂಚಿನ ಗ್ರಾಮ ದೈವಲೆಂಕುಲು ಗ್ರಾಮನು ಲಕ್ಕವೊಂದು ಪರಿವಾರ ಸಮೇತ ಸ್ವಾಮಿನೊಂಜಿ ಧರ್ಮದ ಕಟ್ಟೆಗೆ ಆರ ಮುಂಬಾಗು ಬತ್ತುಂಚಿನಂಚಿನಂಜಿ ಪೊರ್ತು. ಈ ಪೊರ್ತುಡು ಈರ್ನ ಕೈಟ್ ಅರೆಗು ನಡತ್ತು ಬತ್ತನಂಚಿನಂಜಿ ಮಂಗಳಾರತಿ ಮಾಯಂಕುಲು ಭೇಟಿ ಕೊರಿನಂಚಿನಂಜಿ ಪೊರ್ತು. ನನ್ನ ಮಿತ್ತುಗಾರಿಗೆ ಕೈ ಮುಟ್ಟುತ್ತ ಕಾಣಿಕೆ ಮಲ್ಪನಂಚಿನಂಜಿ ಸಮಯ ಅರೆ ನೆಡ್ಡಗಳಿಗೆ ಹೇಮಗುಂಡ ಒಕ್ಕೇಲು ಮಲ್ಪನಂಚಿನಂಜಿ ಗಳಿಗೆ ಕೆಂಚ ಒದಗದು ಬಂತ ತಂತ್ರದಾರ ಹೆಚ್ಚು ಕಮ್ಮಿ ಉದ್ದ ಕುದ್ಯ ದಶಾದೋಷ ವಿಷಾಮೃತದ ಪಾಲದಾಲ ಈ ಮೂರ್ತರು ಒದಗದು ನ್ಯಾಯನಿಕೆ. ವಿಷಗಳಿಗೆ ವಿಷನ ಅಮೃತ ಗಳಿಗೆ ಅಮೃತಿಂಚಿ ಮಾಮಲ್ಲ ಶಕ್ತಿని ಕಲಡು ಉಂಡು. ಅಂಚಾದಿಪ್ಪುನಗ ವಿಷಗಳಿಗೆ ಕಾಲೇ ಕಾಲು ಬಾಸಿ ವಿಷಗಳಿಗೆ ವಿಷನ ಪಾನ ಮಾಡ್ತಿದ್ದಿ. ಮಾಲಿಂಗೇಶ್ವರ ಸ್ವಾಮಿ ಇಪ್ಪುನಗ ಅಂಚಗಳಿಗೆ ಅಮೃತಗಳಿಗೆ ಕೊರ್ಪಾಯಿಂಚಿ ಬಲಿಟೆ ಉದ್ದ ಕುದ್ಯ ತಪ್ಪು ತಾಗ್ ದಾನಾಯಣ ಲಗ್ನಾಚಾರಡು ಬತ್ತಿನ ಇತ್ತು. ಅವೇನು ದೂರ ಮಲ್ತು ಅಂಚಿನ ಕೋಡೆ ಕರ್ಪದ ಬಲಿ ಮಲ್ತರು ಮಡಾಯಿ ಪಟ್ಟಾಯದ ಮಾದಿನ ಕಡಪ ರಾಜ್ಯಕ್ಕೆ ಪಾಡ್ ಪಾದು ಪಾಡ್ಪಾಯಿ ನೇರ್ಮಲಿ ಮಂಡಲೋಡು ದೀರಿ ಹೋಮಡು ಎಪ್ಪಾಯಿ ಕಟ್ಟಾಯಿ ನೇಮಡು ನೇಮದು ಆ ಒಂದು ಕರ್ತಿಂಜಿ ಕೈಲೇತು ಈ ದಿನಡು ಪಾಡಿಂಚಾರ್ತವರು ಪದ್ಮಾಜ ಅಪತಾಲೋಡು ತಿತ್ತಲ್ಲೆಂದು ಸ್ವಾಮಿನ ಪಂಚವರ್ಣದ ಮಣ್ಣಡು ಸ್ವಾಮಿನ ಭಂಡಾರನು ಬೆಳಗಾವ ಒಂದು ಊರಿಗೆ ನಂಬಿಕೆ ಹೊರಡು ತಂದೆದಾರರು. ಸ್ವಾಮಿಗಳ ಮಾಯೋಗಳ ಒಪ್ಪುನಂಚಿನೊಂಜಿ ಪ್ರಾರ್ಥನೆ ಈರ್ನ ತಂತ್ರದಾರ್ರೆ ಅವರು ಕೊಡು ಸ್ವಾಮಿ ಧರ್ಮದೈವಲೆ. ಆ ಜಗತ್ತಿನೇ ಪಾಲನೆ ಮಲ್ಪನಂಚಿನ ಪರಮಾತ್ಮೆ, ಗ್ರಾಮಣ ರಕ್ಷಣೆ ಮಲ್ಪನ ದೈವಲು ನಿಗಿಲು. ಆರು ಕೊಡು ಜಗತ್ತನ್ನು ಪಾಲನೆ ಮಲ್ಪನಂಚಿನ ಪರಮಾತ್ಮನ ಎದುರುಗು ಬರ್ತದೆ. ಅರೆಗೆ ನಡತ ಬತ್ತನಂಚಿನ ಸೇವೆ, ದೈವಲು ಭೇಟಿ ಕೊಟ್ಟಂಚಿನ ಸಮಯ, ಹೇಮಗುಂಡಗು ದೇವರಿನ ವಕೀಲ ಮಲ್ಪನಂಚಿನ ಒಂಜಿ ಮೂರ್ತ ವಿಷಾಮೃತದ ಪಾಲನೆ ಕೇಳೊಂದುಲ್ಲಾರು. ವಿಷಾಮೃತದ ಪಾಲು ದೇವರಿಗಳ ನಿಗಿಲಗಳದಲ್ಲ ಬಯ್ಯಜ್ಜಿ ನೆವನಗು ಅದು ಕೇಳೊಂದುಲ್ಲಾರು. ವಿಶ್ವನೇ ಸಟ್ಟಪಾರವನಂಚಿನ ಅಮೂರ್ತನೆ ಸಿದ್ಧಿಯೋಗ ಮಲ್ಪನಂಚಿನ ಪರಮಾತ್ಮೆ ಮಲ್ಲೆ. ಅಂಚನೆ ಅಂಚಿನೊಂಜಿ ಲೋಪದೋಷನು ದೂರ ಮಲ್ಪನ ಧರ್ಮ ದೈವಲು ನಿಗಿಲು ಮಲ್ಲೆ. ವಿಷಯತ್ತಿಂದ ದೇವೆಡ್ರೆ ಕೇಳನೆ ದೈವಲೆ ವಿಶ್ವನು ಅಲಿಪುಲೆ ಅಮೂರ್ತನು ಸಿದ್ಧಿಯೋಗ ಮಲ್ಪಾಲೆ. ಪುರ ಹಿರಿಯಾಗಲ್ಲ ಕಟ್ಟಕ್ಕೆ ಸರಿಯಾದ ನಡತ ಪತ್ರ ಕಟ್ಲೆ ನೇಮಿತ್ತಿಗೆ ಮೂರ್ತ ಮಲ್ಪಾದ ದೇವೆರೆ ಬೆಲಗುಲಕ, ದೈವೋಲು ಮೆರೆವುಲಕ, ನಮ್ಮಿನಂಚಿನ ಗ್ರಾಮ ಒಂಜಿ ಶುಭ್ಗೆ ಬರ್ಪುಲಕ. ಈ ಕಾಲದ ಉತ್ಸವನು ದೇವರೆಂಚ ಪಡೆತೊಂಡರ ಒಂಜಿ ದಿನ ತಾನೇ ಮನಿಗೆಲ್ಲ ಭಂಡಾರಗಳು ಸ್ವೀಕಾರ ಮಲ್ತೊಂದು ಸ್ವಾಮಿನ ಒಂಜಿ ಭಂಡಾರನು ಜಿಂಜ ಒಂದು ಮಿತ್ತುಗಳ ಕಾಲ ಕಾಲ ವರ್ಷ ವರ್ಷ ಒಂಜಿ ವಿಜೃಂಭಣದ ಸೇವೆ ಸ್ವಾಮಿ ನಡೆಟ್ಟಿ ದೈವನ ಜಾಗಡು ನಡಪಣಿಗೆ ಬನ್ಪುನಂಚಿನ ಕೀರ್ತಿನ ಹೊರ್ತು ಕೊರ್ಲೆ ಬನ್ಪುನಂಚಿನ ಧರ್ಮದ ಪ್ರಾರ್ಥನೆ. ಅವು ವಿಶ್ವತ್ತಿನ ಸ್ವಾಮಿನ ಪಾದ ಬತ್ತವ ಗ್ರಾಮದ ಭಕ್ತಿಗೆ ತೂಪ ವಿಷಯನುಕುಲ ಇರುವನಕ್ಕಾದ ತಟ್ಟವಾರದ ಕೊರಪ ದೇವೆಡ್ಡಕ್ಕೆ ಎಂದು.